ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು ಬೆಂಗಳೂರು ರೇಖಾ ಕದಿರೇಶ್ವರನು ಕೆರ್ನ ಕೇಸಿಗೆ ಸಂಬಂಧಪಟ್ಟದು ಭಾರೀ ಕ್ರಮಟ್ಟು ತನಿಖೆ ಸಾಗ್ತಂಡು ಒಂಜೊಂಜಿ ವಿಚಾರಲು ಪಿದೈ ಬರೊಂದುಂಡು ಒಡಿಪುಡು ಗೃಹ ಮಂತ್ರಿ ಬಸವರಾಜ ಬೊಮ್ಮಾಯಿ. ಕುಡ್ಲದ ಮಿನಿ ವಿಧಾನಸೌಧಡು ಮೀನುಗಾರರಿಗೆ ಬೊಕ್ಕ ಅಕ್ಲಿನ ಕುಟುಂಬಗೂ ಧರ್ಮದ ಕೊರೋನಾ ಇಂಜೆಕ್ಷನ್ ರಾಜ್ಯ ಮೀನುಗಾರಿಕಾ ಮಂತ್ರಿ ಹಿಡಿದು ಕಾರ್ಯಕ್ರಮಕ್ಕೂ ಚಾಲನೆ. ಕೊರೋನಾ ಕಷ್ಟಕಾಲುಡು ಕಂಗಾಲಾಯಿನ ಬಡವರಿಗೂ ತನ್ನ ಸ್ವಂತ ಖರ್ಚಿಡು ತೆರಸುಕಿಟ್ಟು 10 ಕುಟುಂಬಗೂ ಸಹಾಯ ಒದಗಾಯಿನ ಬಂಟ್ವಾಳ ನಗರ ಪೊಲೀಸ್. ಹಾವೇರಿ ಜಿಲ್ಲೆ ಹಾನಗಲ್ ತಾಲೂಕುದ ಪ್ರವೀಣ್. ಕೇರಳಡು ತುಳು ಭಾಷೆಯನ್ನು ಅಧಿಕೃತ ಭಾಷೆ ಮಲ್ಪರೆ ಜೈ ತುಳುನಾಡು ಒತ್ತಾಯ. ಮಾಣಿ ಗ್ರಾಮ ವೀರಕಂಬ ಕೈತಲು ಗುಡ್ಡೆ ಚಾಮುಂಡಿ ಪಂಜುರ್ಲಿ ಮಲೆ ಕೊರತಿ ದೈವಲೆನ ದಾಸಕಂಡ ಕಂಬಳದ ಬರಿಟು ತೋಜಿದ ಬತ್ತಿನ ಕಲ್ಬರವು ಶಾಸನ. ವಾರ್ತೆದ ವಿವರ. ಬೆಂಗಳೂರು ಮಾಜಿ ಕಾರ್ಪೊರೇಟರ್ ರೇಖಾ ಕದಿರೇಶ್ವರನ್ ಕೆರ್ನ ಕೇಸಿಗೆ ಸಂಬಂಧ ಪಾಕ ಜನಕ್ಲೆನ್ನು ಬಂಧನ ಮಲ್ತದುಂಡು ಭಾರಿ ಕ್ರಮಟ್ಟು ತನಿಖೆ ನಡೆತದುಂಡು ಒಂಜೊಂಜೆ ವಿಚಾರಲು ಪಿದೈ ಬೂರೊಂದುಂಡು ರಾಜ್ಯದ ಗೃಹ ಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂತೆರ ಕಾರ್ಯಕ್ರಮ ಒಂಜೆಟ್ಟು ಪಾಲ್ದೆತ್ತನರೆ ಒಡಿಪುಗು ಬತ್ತಿನ 6 ಸುದ್ದಿ ಮಾಧ್ಯಮದ ಕ್ರೀಡಾ ಪಾತಿರಿಯರ ಕಾರ್ಯಕ್ರಮ ಒಂಜೆಟ್ಟು ಪಾಲ್ದೆತ್ತನರೆ ಒಡಿಪುಗು ಬೈದಿನ ರಾಜ್ಯದ ಗೃಹ ಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಸುದ್ದಿ ಮಾಧ್ಯಮದ ಕ್ರೀಡಾ ಪಾತಿರ್ದು ಬೆಂಗಳೂರದ ಮಾಜಿ ಕಾರ್ಪೊರೇಟರ್ ರೇಖಾ ಕದಿರೇಶ್ವರನ್ ಕೆರ್ನ ಕೇಸಿಗೆ ಸಂಬಂಧಪಟ್ಟದು ಪಾಕ ಜನಕ್ಲಿನ ಪತ್ತದುಂಡ ಭಾರಿ ತನಿಖೆ ಸಾಗದುಂಡ ಒಂಜೊಂಜೆ ವಿಚಾರಲು ಪಿದೈ ಬರೊಂದುಂಡು ಪಂಡೆರ ಮುಖ್ಯಮಂತ್ರಿಯರ್ನ ಮಿತ್ತು ಸಾರ್ವಜನಿಕರು ಮೇಲಗು ಬೂರ್ವೆರೆಂದು ಪಂಡದಿತ್ತಿನ ಕೆಪಿಸಿಸಿ ಗುರ್ಕಾರ್ಯರು ಡಿಕೆ ಶಿವಕುಮಾರ್ರೆಗ್ ತಿರ್ಗಾದ ಜವಾಬ್ ಕೊರ್ನ ಬೊಮ್ಮಾಯಿ ಡಿಕೆಶಿ ವಾ ಇಂಟೆಲಿಜೆನ್ಸ್ ರಿಪೋರ್ಟ್ ದೆತ್ತೊಂದೆರಂದು ಗೊತ್ತಿಜ್ಜಿ ಮುಖ್ಯಮಂತ್ರಿಲು ರಾಜ ಡೋರ್ಮೆಡು ಜಿಲ್ಲಾ ತಿರ್ಗಾಟ ಮಲ್ತೊಂದುಲ್ಲೆರ ಯಡಿಯೂರಪ್ಪರು ಜನಕ್ಲಿಡ್ದು ಜನಕ್ಲೆನ ನಡುಡ್ದು ಬತ್ತಿನಾರ್ ಹೋರಾಟ ಮಲ್ತದು ಮುಖ್ಯಮಂತ್ರಿ ಆಯ್ನಾರ್ 6 ಏಪೊಗ್ಲ ಜನಕ್ಲೆನ ಒಟ್ಟುಗೆ ಉಪ್ಪುನಾರ್ ಜನಕ್ಲ ನಡೆ ಪೋಯರೆ ಮುಖ್ಯಮಂತ್ರಿಯರಿಗೂ ಒವ್ವೆ ತೊಂದರೆ ಇಜ್ಜಿ ಪೋಡಿಗೆ ಇತ್ತಂಡ ಅವು ಕಾಂಗ್ರೆಸ್ ಪಕ್ಷಗೂ ಮಾತ್ರ ಅಂದು ಪಂಡಿನ ಗೃಹ ಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಜಾರಕಿಹೊಳೆ ಬೊಂಬಾಯಿಗೆ ಪೋಯಿನ ವಿಚಾರ ತನಕದಾಲ ತೆರಿಯಂದು ಪಂಡೆರೋ. ರೇಖಾ ಕದಿರೇಶ್ ಅವರ ವಿಚಾರದಲ್ಲಿ ಈಗಾಗಲೇ ಹಲವಾರು ಬಂಧನಗಳಾಗಿದೆ ಮತ್ತು ಆ ಕೇಸ್ನಲ್ಲಿ ಹಲವಾರು ಆಯಾಮಗಳು ತೆರೆಕೊಳ್ತಾ ಇದ್ದಾವೆ. ಅವುಗಳನ್ನು ಕುಲಂಕುಷವಾಗಿ ಡೀಪಾಗಿ ನಮ್ಮ ಪೊಲೀಸರು ತನಿಖೆ ಮಾಡ್ತಾ ಇದ್ದಾರೆ. ಅತಿ ಶೀಘ್ರದಲ್ಲಿ ಅವರನ್ನು ನಾವು ಬಂಧನ ಮಾಡಿದ್ದರಿಂದ ಈಗ ಎಲ್ಲ ವಿಷಯಗಳು ಬರ್ತಾ ಇದೆ. ಅತಿ ಶೀಘ್ರದಲ್ಲಿ ಸಂಪೂರ್ಣವಾದಂಥ ಸತ್ಯ ಹೊರಗಡೆ ಬರ್ತದೆ. ಅವ್ರು ಯಾವ ಇಂಟೆಲಿಜೆನ್ಸ್ ರೆಫರ್ ಮಾಡ್ತಾರೋ ನನಗೆ ಗೊತ್ತಿಲ್ಲ. ಆ ಥರದ ಯಾವುದೇ ಇಂಟೆಲಿಜೆನ್ಸ್ ರಿಪೋರ್ಟೂ ಇಲ್ಲ. ಮುಖ್ಯಮಂತ್ರಿಗಳು ಎಲ್ಲ ಜಿಲ್ಲೆಗಳಿಗೆ ಈಗ ಹೋಗ್ತಾ ಇದ್ದಾರೆ, ಕಂಟಿನ್ಯೂಸ್ ಆಗಿ ಹೋಗ್ತಾರೆ. ಒಂದು ಮಾತನ್ನು ಹೇಳ್ತೀನಿ, ಜನರ ಮಧ್ಯದಿಂದ ಹೋರಾಟದಿಂದ ಬಂದಂಥ ನಮ್ಮ ಮುಖ್ಯಮಂತ್ರಿಗಳು. ಹೀಗಾಗಿ ಯಾವಾಗಲೂ ಜನರ ಜೊತೆಗಿರುವಂಥವ್ರು ಅವರು. ಅದಕ್ಕೆ ಜನರ ಮಧ್ಯೆ ಹೋಗೋದಕ್ಕೆ ಯಾವುದೇ ಥರದ ತೊಂದರೆ ಇಲ್ಲ, ಖಂಡಿತವಾಗಿ ಹೋಗ್ತೀವಿ. ಈ ಆತಂಕಗಳೆಲ್ಲ ಕಾಂಗ್ರೆಸ್ ಪಕ್ಷ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸರ್ಕಾರ ಜಿಲ್ಲಾಡಳಿತ ತುರ್ತು ರಿಸರ್ವ್ ಬ್ಯಾಂಕ್ದ ಪ್ರತಿನಿಧಿನು ಕುಡ್ಲಗಲೆಪ್ಪಾದು ಮಾತಾ ಕೈಗಾರಿಕಾ ಸಂಬಂಧ ಮುಖ್ಯಸ್ಥರನ ಒಟ್ಟುಗೂ ಸಭೆ ನಡಪಾದು ಅಕ್ಲಿನ ಸಮಸ್ಯೆಲೇನು ಅರ್ಥ ಮಲ್ತೊಂದು ಕೊರೋನಾ ಸೀಕರ್ದು ಉಂಡಾಯಿನ ಸಮಸ್ಯೆಲೆಗ್ ಗುಮನ ಕೊರಡೊಂದು ಶಾಸಕರು ಮಾಜಿ ಮಂತ್ರಿ ಯುಟಿ ಖಾದರ್ ಒತ್ತಾಯ ಮಲ್ತದೆರ. 6 ಸೋಮವಾರ ಈ ಬಗೆಟ್ ಕುಡ್ಲಡು ಸುದ್ದಿಗಾರರ ಪಾತಿರಿಯರ ಶಾಸಕರು ಮಾಜಿ ಮಂತ್ರಿ ಯುಟಿ ಖಾದರ್ ಸೋಮವಾರ ಕುಡ್ಲಡು ಸುದ್ದಿಗಾರರ ಪಾತಿರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸರ್ಕಾರ ಜಿಲ್ಲಾಡಳಿತ ಕೂಡ್ಲೆ ರಿಸರ್ವ್ ಬ್ಯಾಂಕ್ದ ಪ್ರತಿನಿಧಿನು ಕುಡ್ಲಗಳೆಪ್ಪಾದು ಮಾತಾ ಕೈಗಾರಿಕಾ ಸಂಬಂಧ ಮುಖ್ಯಸ್ಥರ ಒಟ್ಟುಗೂ ಸಭೆ ನಡಪಾದು ಅಕ್ಲಿನ ಸಮಸ್ಯೆಲೇನು ಅರ್ಥ ಮಲ್ತೊಂದು ಕೊರೋನಾ ಸೀಕಡ್ದು ಉಂಡಾಯಿನ ಸಮಸ್ಯೆಲೆಗ್ ಗುಮನ ಕೊರಡೊಂದು ಒತ್ತಾಯ ಮಲ್ತೆರ. ಇತ್ತೆ ಜವಣಿರು ಅವೇತೋ ಸಮಸ್ಯೆಲೆಡ್ದು ಕಷ್ಟೊಡುಲ್ಲೆರ. ಸರ್ಕಾರ ಅಕ್ಲೆಗ್ ವ್ಯವಸ್ಥೆ ಮಲ್ಪೊಡು. ಸರ್ಕಾರ ಬಿಪಿಎಲ್ ಕಾರ್ಡ್ನು ದೆತ್ತು ಪಾಡರೆ ಉಮೇದುಡುಂಡು ಅತ್ತಂದೆ ಬಡವರಿಗೂ ಸವಲತ್ತುಲೇನು ಒದಗಾಯರೆ ದುಂಬು ಬರೊಂದಿಜ್ಜಿ ಕುಡ್ಲದ ಸ್ಥಿತಿ ಇಂಚಾಂಡ ಗ್ರಾಮೀಣ ಮಟ್ಟದ ಸ್ಥಿತಿ ಎಂಚೊಪ್ಪು ತೆನಸು ಭದ್ರತೆ ಕಾಯ್ದೆದ ಅರ್ಥದಾನೆ ಎಂದು ಖಾದರ್ ಕೇಂಡೆರ.
ಬಿಜೆಪಿ ಇತ್ತನೆ ಕಾಂಗ್ರೆಸ್ ಎದುರು ಸೋಲು ಒತ್ತೊಂದುಂಡು ಬರ್ಪುನ ಓಟುಡು ಕಾಂಗ್ರೆಸ್ ಅಧಿಕಾರಗೂ ಬರ್ಪುನ ಗ್ಯಾರಂಟಿ ಬಿಜೆಪಿದ ಜವಾಬ್ದಾರಿದಾಂತಿನ ಆಡಳಿತ ಅಕ್ಲಿನ ನಾಯಕರಿಗೆ ಇಷ್ಟ ಇಜ್ಜಿ ಅಂಚಾದ ಎದುರು ಪಕ್ಷದ ನಾಯಕರಿಡ ಕಾಂಗ್ರೆಸ್ ಪಕ್ಷದ ಬಗೆಟ್ ಪ್ರೀತಿ ಹೆಚ್ಚಾತಂಡ ಡಿಕೆಶಿ ಸಿದ್ದರಾಮಯ್ಯ ಕಾಂಗ್ರೆಸ್ದ ಒಂಜೇ ಬಾವುಟದ ಅಡಿಟುಲ್ಲೆರ ಎದುರು ಪಕ್ಷಡು ನನೊಂಜು ಪಕ್ಷದ ಬಗೆಟ್ ಚರ್ಚೆದ ಅರ್ಥದಾನೆಂದು ಯುಟಿ ಖಾದರ್ ಪ್ರಶ್ನೆ ಪಾಡಿಯರ. ಇಂಟರ್ ಸಬ್ಮಿಷನ್ ಅಂತೇಳಿ ಇಂಟ್ರೆಸ್ಟಲ್ಲಿ ಕಡಿಮೆ ಮಾಡುವಂಥ ಒಂದು ಯೋಜನೆ ತಂದರೂ ಕೂಡ ಯಾವುದೇ ಬ್ಯಾಂಕಿನವರು ಅದನ್ನು ಸಮರ್ಪಕವಾಗಿ ಅನುಷ್ಠಾನ ಮಾಡ್ತಾ ಇಲ್ಲ. ಅದು ಮಾಡಬೇಕಾದ್ರೆ ಮತ್ತೆ 10 ಸಲ ಇವರಿಗಿರುವಂಥ ಸಂಕಷ್ಟಗಳನ್ನು ಕೂಡ ಬ್ಯಾಂಕಿನ ಸರ್ಕಾರ ಅರ್ಥ ಮಾಡಿಕೊಳ್ಬೇಕು. ಇದಕ್ಕಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಸರ್ಕಾರ, ಜಿಲ್ಲಾ ಸಚಿವರು, ಜಿಲ್ಲಾಡಳಿತ ತತ್ಕ್ಷಣ ರಿಸರ್ವ್ ಬ್ಯಾಂಕಿನ ಇನ್ಚಾರ್ಜ್ ಡೈರೆಕ್ಟರ್ ಯಾರಿದ್ದಾರೆ, ರಿಸರ್ವ್ ಬ್ಯಾಂಕಿನ ಪ್ರತಿನಿಧಿಯನ್ನು ಮಂಗಳೂರಿಗೆ ಕರೆಸಿ ರಿಸರ್ವ್ ಬ್ಯಾಂಕಿನ ಪ್ರತಿನಿಧಿ, ಬ್ಯಾಂಕಿನ ಇವತ್ತು ಎಲ್ಲ ಬ್ಯಾಂಕಿನ ಅಧಿಕಾರಿಗಳು, ಸಣ್ಣ ಕೈಗಾರಿಕೆ ಮತ್ತು ಮಾಧ್ಯಮ ಕೈಗಾರಿಕೆಗಳ ಆ ಮುಖ್ಯಸ್ಥರು ಯಾರಿದ್ದಾರೆ ಕರೆಸಿ ಬಹುಶಃ ಅವರ ಸಮಸ್ಯೆಗಳನ್ನು ಅರ್ಥ ಮಾಡಿಕೊಂಡು ಇದಕ್ಕೆ ಸಮರ್ಪಕವಾದ ಪರಿಹಾರ ಕಂಡುಕೊಳ್ಳುವ ಜವಾಬ್ದಾರಿಯನ್ನು ಸರ್ಕಾರ ಇವತ್ತು ಹಮ್ಮಿಕೊಳ್ಬೇಕಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಎರಡನೇದು, ರಾಜ್ಯ ಸರ್ಕಾರ ಇವತ್ತು ಅಧಿಕಾರಕ್ಕೆ ಬಂದು ಬಡವರ BPL ಕಟ್ ಮಾಡಲಿಕ್ಕೆ ಆಸಕ್ತಿ ಅಲ್ಲದೆ BPL ಕಾರ್ಡ್ ಕೊಡಲಿಕ್ಕೆ ಯಾವುದೇ ಆಸಕ್ತಿ ವಹಿಸದಿರುವುದು ಅತ್ಯಂತ ದುರದೃಷ್ಟಕರ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಒಂದು ಸರ್ಕಾರದ ಆಡಳಿತ ಅದು ಎಷ್ಟು ಸವಲತ್ತುಗಳನ್ನು ಕಟ್ ಮಾಡಿದಿರಂತಲ್ಲ, ಎಷ್ಟು ಸವಲತ್ತು ಮತ್ತು ಯೋಜನೆ ಕೊಟ್ಟಿದ್ದಾರಂತ ಇವತ್ತು ಅರ್ಥ ಮಾಡಿಕೊಳ್ಬೇಕು. ರಾಜ್ಯ ಮೀನುಗಾರಿಕೆ ಇಲಾಖೆ, ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ, ಆರೋಗ್ಯ ಬೊಕ್ಕ ಕಲ್ಯಾಣ ಇಲಾಖೆದ ಒಟ್ಟು ಸೇರಿಕೆಡು ಮೀನುಗಾರರ ಬೊಕ್ಕ ಅಕ್ಲಿನ ಕುಟುಂಬದಕ್ಲೆಗೂ ಕೊರೋನಾ ಸೀಕ್ ತಡೆಪುನ ಇಂಜೆಕ್ಷನ್ ಕೊರ್ಪುನ ಕಾರ್ಯಕ್ರಮ ಸೋಮವಾರ ಕುಡ್ಲದ ಮಿನಿ ವಿಧಾನಸೌಧಡು ನಡೆತದ. ರಾಜ್ಯದ ಮೀನುಗಾರಿಕಾ ಮಂತ್ರಿ ಎಸ್ ಅಂಗಾರ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರು. ರಾಜ್ಯ ಮೀನುಗಾರಿಕೆ ಇಲಾಖೆ, ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ, ಆರೋಗ್ಯ ಬೊಕ್ಕ ಕಲ್ಯಾಣ ಇಲಾಖೆದ ಒಟ್ಟು ಸೇರಿಗೆಡು ಮೀನುಗಾರರ ಬೊಕ್ಕ ಅಕ್ಲಿನ ಕುಟುಂಬದಕ್ಲೆಗ್ ಕೊರೋನಾ ಸೀಕ್ ತಡೆಪುನ ಲಸಿಕೆ ಧರ್ಮಗು ಕೊರ್ಪುನ ಕಾರ್ಯಕ್ರಮ ಕುಡ್ಲದ ಮಿನಿ ವಿಧಾನಸೌಧದ ಸಭಾಂಗಣಡು ಸೋಮವಾರ ನಡೆತದ. ರಾಜ್ಯ ಮೀನುಗಾರಿಕಾ ಮಂತ್ರಿ ಎಸ್ ಅಂಗಾರ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರು. ಶಾಸಕರು ವೇದವ್ಯಾಸ್ ಕಾಮತ್, ಕರ್ನಾಟಕ ಮೀನುಗಾರಿಕೆ ನಿಗಮದ ಗುರ್ಕಾರ್ಯರು ನಿತಿನ್ ಕುಮಾರ್, ಆರೋಗ್ಯ ಇಲಾಖೆದ ಡಾಕ್ಟರ್ ರಾಜೇಶ್ ಪಾಲ್ದೆತೊಂಡೆರ. ಒಟ್ಟು 150 ಜನಕ್ಕೂ ಇಂಜೆಕ್ಷನ್ ಪಾಡ್ಪಾಂಡ. ಒಂದುವೇ ಪೊರ್ತುಡು ಬೈಕಂಪಾಡಿ ಬೊಕ್ಕ ಕುಳಾಯಿ ಪರಿಸರದ ಮೀನುಗಾರರೆಗ್ಲ ಇಂಜೆಕ್ಷನ್ ಕೊಡ್ದಿತ್ತದ ಅಲ್ಪ 700 ಜನ ಶಿಬಿರದ ಪ್ರಯೋಜನ ದೆತೊಂಡೆರ. ಮಾನ್ಯ ಮುಖ್ಯಮಂತ್ರಿಗಳು ಕೂಡ ವಿಶೇಷವಾಗಿ ಮೊನ್ನೆ ತಾನೆ ವಿದ್ಯಾರ್ಥಿಗಳಿಗೆ ಆನ್ಲೈನ್ ಕ್ಲಾಸನ್ನು ಪ್ರಾರಂಭ ಮಾಡಬೇಕು, ತರಗತಿಯನ್ನು ಪ್ರಾರಂಭ ಮಾಡಬೇಕು ಅಂತಕ್ಕಂಥ ದಿಕ್ಕಿನಿಂದ ಟ್ಯಾಬ್ಲೆಟ್ ಫೀಸಿಯನ್ನು ಬಿಡುಗಡೆಗೊಳಿಸಿ ಮತ್ತು ವಿಶೇಷವಾಗಿರ್ತಕ್ಕಂಥ ಒಂದು ಕಾರ್ಯಕ್ರಮದ ಮೂಲಕ ಪ್ರಾರಂಭ ಮಾಡಿರ್ತಕ್ಕಂಥ ಕೂಡ ನಾವು ಗಮನಿಸಿದ್ದೇವೆ. ಇವತ್ತು ಎಲ್ಲ ಕಾಲೇಜುಗಳಲ್ಲಿ ಕೂಡ ಆ ರೀತಿಯ ವಿದ್ಯಾರ್ಥಿಗಳಿಗೆ ಲಸಿಕೆಯನ್ನು ಕೊಡುವಂಥ ಒಂದು ಕಾರ್ಯಕ್ರಮ ಇದೆ. ಅದರ ಜೊತೆಗೆ ಇವತ್ತು ವಿಶೇಷವಾಗಿ ನಾವು ಯಾಕಂದರೆ ಮೀನುಗಾರ ಒಂದು ವೃತ್ತಿಯನ್ನು ಮಾಡಿರ್ತಕ್ಕಂಥ ಯಾವ ಕಾರ್ಮಿಕರಿದ್ದಾರೆ ಅವರಿಗೆ ಕೂಡ ಆ ರೀತಿಯ ಒಂದು ಲಸಿಕೆಯನ್ನು ಕೊಡಬೇಕು ಅಂತಕ್ಕಂಥದಕ್ಕಿಂತ ಮೀನುಗಾರಿಕಾ ಇಲಾಖೆಯಲ್ಲಿರ್ತಕ್ಕಂಥ ಯಾವ ವ್ಯಕ್ತಿಗಳಿರೋ ಅವರಿಗೆ ಕೂಡ ನಾವು ಜಿಲ್ಲಾಧಿಕಾರಿಗಳಿಗೆ ಆ ಸೂಚನೆಯನ್ನು ನೀಡುವುದರ ಮೂಲಕ ಇವತ್ತು ಆ ರೀತಿಯ ಒಂದು ದಿಕ್ಕಿನಿಂದ ಇವತ್ತು ಈ ಒಂದು ಕಾರ್ಯಕ್ರಮ ನಡೆದಿದೆ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ವಾರ ಅಕ್ಕೇರಿದ ಕರ್ಫ್ಯೂ ಸೋಮವಾರ ಕಾಂಡೆ ಅಖೇರಿಯಾತನ ನನ್ನ ಬರ್ಪುನ ಶುಕ್ರವಾರ ಮುಟ್ಟ ಕಾಂಡೆ 7 ಮಧ್ಯಾಹ್ನ 2 ಗಂಟೆ ಮುಟ್ಟ ಬೇರೆ ಸಾರಿಗೂ ಅವಕಾಶ. ರಾತ್ರಿ ಕರ್ಫ್ಯೂ ನಿಚ್ಚಲ ಒಪ್ಪುಂಡು. ಸರ್ಕಾರಿ ಬಸ್ಸುಲು ಒಂಜೊಂಜಿ ಸಂಚಾರುಡಿತ್ತ ಅಂಡ ಖಾಸಗಿ ಬಸ್ಸುಲು ಮಾರ್ಗೋಗು ಜೈದುಜ.
ದಕ್ಷಿಣ ಕನ್ನಡ ಜಿಲ್ಲೆ ಡೋರ್ಮೆಡು ಶುಕ್ರವಾರ ಬಯ್ಯಗ್ ಶುರುವಾದಿತ್ತಿನ ವಾರ ಕೆರೆದ ಕರ್ಫ್ಯೂ ಸೋಮವಾರ ಕಾಂಡೆ 7 ಗಂಟೆಗೆ ಮುಗಿದನ ಅಂಚಾದ ಐತ ಬೆರಿಕೆ ಗಾಡಿಲಿನ ಸಂಚಾರ ಶುರುವಾತಂಡ 2 ದಿನ ದಿನನಿತ್ಯದ ಸೊತ್ತುಲಿನ ಕೊನೆಯಿರ್ಲ ಅವಕಾಶ ದಾಂತಿ ನೀಡಿದವ್ರ ಜನಕುಲು ಏಪ ಕರ್ಫ್ಯೂ ಮುಗಿಯುಂಡು ಒಂದು ಕಾತೊಂದಿತ್ತೆರ ಅಂಚಾದ ಸೋಮವಾರ ಕಾಂಡೆಡ್ದ ಬೊಕ್ಕ ಅಂಗಡಿ ಮಾರ್ಕೆಟ್ ಲೇಡ್ ಜನ ಬಾರಿ ಹೆಚ್ಚಾದಿತ್ತೆರ ನನ ಬರ್ಪನ ಶುಕ್ರವಾರ ಮುಟ್ಟ ನಿಚ್ಚಲ ಕಾಂಡೆ 7 ಹಿಡ್ದು ಮಧ್ಯಾಹ್ನ 2 ಮುಟ್ಟ ಎಸಿ ಉಂಜಿ ಬುಡ್ದು ಬಾಕಿದ ಮಾತಾ ಅಂಗಡಿಲೆಗ್ಲ ಬಾಕಿಲ್ ದೆತ್ತದಿಯರೆ ಅವಕಾಶ ಉಂಡು ಬೆನ್ಪುನ ವರ್ಗಲ ಪೇಂಟೆಲೆಡ್ ಹೆಚ್ಚಾದ ತೋಜಿದ್ ಬತ್ತೆರ ಸರ್ಕಾರಿ ಬಸ್ಸುಲು ಒಂಜೊಂಜಿ ಸವಾರಿಗ್ ಪಿದಾಡ್ದಿತ್ತಿನ ಬುಂಡ ಬಾಕಿ ಒವ್ವೇ ಖಾಸಗಿ ಬಸ್ಸುಲು ಇಜ್ಜಾಂಡ್ ಬಸ್ಲೆಡ್ 150 ಜನ ಮಾತ್ರ ಪಾಡುಡುಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಆದೇಶ ಪಿದಾಡ್ಪಾದೆರ ಕಾಂಡೆ ಓಲುಲ ಪೊಲೀಸ್ ಬಂದೋಬಸ್ತ್ ತೋಜಿದಜೆ ಮಧ್ಯಾಹ್ನ ಬೊಕ್ಕ ಕೂಡ ಬಂದೋಬಸ್ತ್ ಮಲ್ತದ ಜಾಗೃತಿ ಹಿಡಿತೆರ ನಿಚ್ಚಲ ರಾತ್ರಿ 7 ಹಿಡ್ದು ಕಾಂಡೆ 7 ಮುಟ್ಟ ರಾತ್ರಿ ಕರ್ಫ್ಯೂ ಜಾರಿಡುಪ್ಪುಂಡು ರಿಕ್ಷಾ ಬೊಕ್ಕ ಟ್ಯಾಕ್ಸಿಲು ಇರುವಿರು ಪ್ರಯಾಣಿಕರೇನು ಕೊನುಪು ನಂಚ ಜಿಲ್ಲಾಧಿಕಾರಿ ಅವಕಾಶ ಕೊಡ್ತೆರ. ಆದ ಕಾರಣ ಈಗ ನಮಗೆ ಒಂದು 2 ಗಂಟೆವರೆಗೆ ಮಾಡಲಿಕ್ಕೆ ಅವಕಾಶ ಕೊಟ್ಟಿದ್ದಾರೆ. ಆದರೆ ನಾವು 1:30ಗೆ ವ್ಯಾಪಾರ ಕ್ಲಾಸ್ ಮಾಡಿ ಹೋಗ್ತೇವೆ. ನಮ್ಮದು ಈ ಪರ್ಚೇಸ್ ಐಟಮ್ ಚಿಕ್ಕ ಚಿಕ್ಕ ಐಟಮ್ ಎಲ್ಲ 5 ರೂಪಾಯಿ 10 ರೂಪಾಯಿ ಐಟಮ್ ಯಾರು ದೊಡ್ಡ ಏನಿಲ್ಲ, ಅದರಲ್ಲಿ ನಾವು ಮಾಡಿ ಮಾಡ್ತಾ ಇದ್ದೇವೆ. ಕೊರೋನಾ 2 ತಿಂಗಳ ರಜೆಯಲ್ಲಿ ಏನು ಮಾಡಿದ್ರಿ ಅಂತ? 2 ತಿಂಗಳ ರಜೆಯಾಗಿ ಕಾಲು ಮನೆಯಲ್ಲಿದ್ದೀವಿ. ಈಗಕ್ಕೆ ಬಂದಿದ್ದೇ ನಿನ್ನೆ ಮೊನ್ನೆ ಲಾಕ್ಡೌನ್ ತೆಗೆದ ಮೇಲೆ. ಕೊರೋನಾದಲ್ಲಿ ಅರ್ಧ ದಿವಸ ಅವಕಾಶ ನಮಗೆ ಗೌರ್ಮೆಂಟ್ನವರು ಕೊಟ್ಟಿದ್ದಾರೆ. ಆದರೆ ನನ್ನ ಒಂದು ಅನಿಸಿಕೆ ಅಂದರೆ ಎಲ್ಲರೂ ಕೂಲಿ ಕಾರ್ಮಿಕರು ಅದೇ ದಿವಸ ದುಡಿದು ಎಲ್ಲರೂ ಆ ದಿವಸದ ಖರ್ಚು ಅನ್ನಕ್ಕೆ ಕೊಂಡೋಗುವವರು ತುಂಬ ಜನ ಇದ್ದಾರೆ. ಎಲ್ಲರೂ ಕಂಗಾಲಾಗಿದ್ದಾರೆ. ಗೌರ್ಮೆಂಟಿಂದ ನಮಗೆ ಪರಿಹಾರ ಅಂತ ಹೇಳಿದ್ದಾರೆ. ಇಷ್ಟರವರೆಗೆ ನಮಗೆ 10 ಪೈಸೆ, ಹೋದ ವರ್ಷ ಕೊರೋನಾದಿಂದ ಸಹ ಲಾಕ್ಡೌನಿಂದ ಈ ಸಲ ಸಹ ಲಾಕ್ಡೌನಿಂದ ನಮಗೆ 10 ಪೈಸೆ ಸಿಕ್ಕಲಿಲ್ಲ. ಆದರೂ ನಮಗೆ 2 ದಿವಸ ರಜೆ ಮಾಡಿದರು ಗೌರ್ಮೆಂಟು. ಆದರೆ ಒಳ್ಳೆಯದಾಯಿತು. ಎಲ್ಲರಿಗೆ ದುಡಿಮೆ ಅಂತ ಒಂದು ಮಾಡುವ ಅವಕಾಶ ಕೊಟ್ಟರೆ ನಮಗೆ ತುಂಬ ನಮ್ಮ ಮನಸ್ಸಿಗೆ ಸಮಾಧಾನ. ನಮ್ಮ ಮೀನುಗಾರಿಕೆಯವರಿಗೆ ಇಷ್ಟವರೆಗೆ ಮೀನಿಲ್ಲದೆ ಮಾರ್ಚಿಗಿಂತ ಮುಂದೆಯೇ ಮೀನಿಲ್ಲ. ನಮ್ಮ ಹುಡುಗರಿಗೆ ಮೀನಿಲ್ಲದೆ ಕಾರಣ ಎಲ್ಲರೂ ದುಡಿಮೆ ಇಲ್ಲದೆ ನಮಗೆ ಅನ್ನಕ್ಕೆ ಸಹ ಕಷ್ಟ ಆಗಿದೆ. ಗೌರ್ಮೆಂಟಿಂದ ನಮಗೆ ಯಾವ ಕಿಟ್ಟು ಸಹ ಅವಕಾಶ ಮಾಡಿಕೊಡಲಿಲ್ಲ. ಪಡುಬಿದ್ರೆ ಬೀಚ್ ಬೊಕ್ಕ ಕಾಡಿಪಟ್ಟ ಪರಿಸರಡು ಶನಿವಾರ ಕಾಂಡಿರ್ದು ಕಡಲು ಕುರೆಯುವನ ಹೆಚ್ಚಾದಿತ್ತದು ತಿರ್ಗಾಟ ಉದ್ಯಮ ಇಲಾಖೆರ್ದು 25 ಲಕ್ಷ ರೂಪಾಯಿ ಖರ್ಚಿಡು ಪಾಡ್ದಿನ ಇಂಟರ್ಲಾಕ್ ವೀಕ್ಷಣಾ ಗೋಪುರ ಓಡುದ ಮಾಡು ಮಾತ ಕಡಲು ಪಾಲಾಪುನ ಸಾಧ್ಯತೆ ಹೆಚ್ಚಾತಂಡ ಜಿಲ್ಲಾಡಳಿತ ತುರ್ತು ಗಮನ ಕೊರಡುಂದು ಕಾಡಿಪಟ್ನ ಮೊಗವೀರ ಸಭಾದ ಗುರ್ಕಾರ್ಯರು ಅಶೋಕ್ ಸಾಲ್ಯಾನ್ ಒತ್ತಾಯ ಮಲ್ತಿದೆರ. ಪಡ್ಡೆದ್ರ ಬೀಚ್ ಬೊಕ್ಕ ಕಾಡಿಪಟ್ನ ಪರಿಸರಡು ಶನಿವಾರದ್ದು ಕಡಲು ಕುರೆಯುವನ ಶುರುವಾದಿತ್ತದು ತಿರ್ಗಾಟ ಉದ್ಯಮ ಇಲಾಖೆ ಪಾಡ್ದಿನ 25 ಲಕ್ಷ ರೂಪಾಯಿ ಖರ್ಚಿದ ಇಂಟರ್ಲಾಕ್ ವೀಕ್ಷಣಾ ಗೋಪುರ ಓಡುದ ಗುಡ್ಚಿಲ್ ಇಂಚಿತ್ತಿ ಕಾಮಗಾರಿಲು ಕಡಲು ಸೇರಿನ ಸಾಧ್ಯತೆ ಉಂಡು. ಪಾಕ ತಾರಿಲು ಮಗರ್ದು ನನಲಾತು ತಾರಿಲು ಕಡಲು ಸೇರ್ನೆಟ್ ಉಂಡು. ಕರಿನ 1 ವಾರೊಡ್ದು ಕಡಲಡು ಗಾಳಿದ ರಭಸ ಹೆಚ್ಚಾತಂಡ ಅಬ್ಬರದ ಸೆರೆಕುಲು ಕಡಲ ಬರಿಕ್ ಹಾಕೊಂದುಂಡು. ಅಂಚಾದು ತಡೆಪು ಗೋಡೆದ ಕಲ್ಲು ಮಾತ ಕಡಲು ಸೇರೊಂದುಂಡು. ಇಂದಿನ್ನು ಬಚಾವ್ ಮಲ್ಪೆರೆ ಪೊಯ್ಯದ ಗೋಣಿ ಪಾಡೊಂದಿತ್ತಂಡಲ ಪ್ರಯೋಜನ ಇಜ್ಜೆ. ಕಾಡಿಪಟ್ನ ಮೊಗವೀರ ಸಭಾದ ಗುರ್ಕಾರ್ಯರು ಅಶೋಕ ಸಾಲ್ಯಾನ್ ಪಾತಿರ್ದು ಈ ಸರ್ತಿದ ಕಡಲು ಕೊರೆಯುವನ ಹೆಚ್ಚಾತಂಡ ಕೈತಲಡು ಕಡಲುಗು ಕಲ್ಲು ಪಾಡ್ದು ಈ ಸರ್ತಿ ಕುರೆಯುವನ ಹೆಚ್ಚಾತಂಡ ಇತ್ತೆ ಪೊಯ್ಯದ ಗೋಣಿ ಪಾಡೊಂದುಂಡು ಒಂದು ಪ್ರಯೋಜನ ಇಜ್ಜೆ. ಜಿಲ್ಲಾಡಳಿತ ತುರ್ತು ಕ್ರಮ ದೆತ್ತೊಂಜಿಡ ನಷ್ಟ ಹೆಚ್ಚಾವೊಂದು ಅಶೋಕ್ ಸಾಲ್ಯಾನ್ ಪೋಡಿಗೆ ತೆರಿಪಾಯಿರೋ. ಪಡುಬಿದ್ರಿ ಮೇನ್ ಬೀಚ್ ಅದು ನಮ್ಮದು ಗ್ರೂಪ್ ಲಾಗಿಂತ ಮೊದಲಾದ ಬೀಚ್ ಪಡುಬಿದ್ರಿ ಮೇನ್ ಬೀಚ್ ಅದು. ಅದರ ಬದಿಯಲ್ಲಿ ಮನೆ ನಮ್ಮದು. ಅದು ಸಮುದ್ರ ಕೊರೆತ. ಇಲ್ಲಿ ಸಮುದ್ರ ಕೊರೆತ ಅಂದರೆ ಈಗಿನ ಅಲ್ಲಿ ಬಡಗು ದಿಕ್ಕಲ್ಲಿ ಒಂದು ಬಂಡೆ ಹಾಕಿದ್ರಿಂದ ಈ ಸಮುದ್ರ ಒಂದು ಅಟ್ಟು ಮತ್ತು ಟವರು ಇಲ್ಲಿ ಹೋಗುವ ಪರಿಸ್ಥಿತಿಯಲ್ಲಿ ಇನ್ನು ಒಂದು ಫೀಟ್ ಕೂಡ ಬದಿಯಲ್ಲಿಲ್ಲ. ಅದು ಹೋಗುವ ಪರಿಸ್ಥಿತಿಯಲ್ಲಿ ನಿನ್ನೆ ಟೂರಿಸಮ್ ಅವರಿಗೆ ನಾನು ಮೆಸೇಜನ್ನು ಕೊಟ್ಟಿದ್ದೇನೆ, ಬಂದಿದ್ದಾರೆ. ಅದು ಬಂದು ಗೋಣಿಯನ್ನು ಇಡಲಿಕ್ಕೆ ಇವತ್ತು ಇಲ್ಲಿ ಬಂದಿದ್ದಾರೆ. ಆ ಗೋಣಿ ಇಡುವ ಸಮಯ ಇದಲ್ಲ, ನೀರು ಏರಿಕೆ ಬರುವಾಗ ಸಮಯ ಇದಲ್ಲ. ಇದನ್ನು ಇಟ್ಟು ಏನಾದರೂ ವ್ಯವಸ್ಥೆ ಮಾಡದಿದ್ದರೆ ನಮ್ಮ ಜಿಲ್ಲಾ ಆಡಳಿತ DC ಅವರು ಈಗ ಒಂದು ಗಂಟೆ ವೇಳೆ ಅದು ಟವರ್ ಬಿದ್ದು ಹೋಗ್ತದೆ. ಮತ್ತು ಒಳ್ಳೆ ರೀತಿಯಲ್ಲಿ ಒಂದು ಅಂಚಿನ ಅಟ್ಟುಂಟು, ಅದು ಕೂಡ ಪರಿಸ್ಥಿತಿ ಗಂಭೀರ ಪರಿಸ್ಥಿತಿಯಲ್ಲಿದೆ ಸಮುದ್ರ ಕೊರತೆಯಿಂದ. ಆದಷ್ಟು ಬೇಗ ಇದನ್ನು ಮಾಡಬೇಕಂತ ನಾನು ಇಲ್ಲಿ ಸಾರ್ವಜನಿಕವಾಗಿ ನಾನು ಹೇಳ್ತೇನೆ.
ಕರುನಾಡು ತುಳುನಾಡು ಪನ್ಪುನ ಪುದರಡು ನಡತೊಂದುಪ್ಪುನ ಕ್ಲಬ್ ಹೌಸ್ ಆಡಿಯೋ ಸಾಮಾಜಿಕ ಜಾಲತಾಣೊಲಿಡು ಬಾರಿ ಸುದ್ದಿಯಾದ ಜನಕ್ಲಿನ ಏವ್ರಗೂ ಕಾರಣ ಆತಂಡ ನಂಕ್ ಇಲ್ಲಡು ದೇವೆರಿಜ್ಜೆರ ಅವೇನು ಬುಡ್ದು ದಾಯೆ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಅಂದು ಪೋಪರಂದು ಶರತ್ ಕುಮಾರ್ ಅಂದು ಪನ್ಪುನಾಯೆ ಪಾತೆರ್ದು ತುಳುನಾಡ ಜನಮಾನಿಲೆಗ್ ಕುಚ್ಚನೆ ಮಲ್ತದೆ. ತುಳುನಾಡಿದ ಜನಕ್ಲೆಗ್ ಬೊಡ್ಚಾಂದಿನ ಶಬ್ದೊಲಿಡು ಕುಚ್ಚನೆ ಮಲ್ತಿದಿನ ಆಡಿಯೋ ಸುದ್ದಿಯ ಹೊಂದಿತ್ತದು ಸಾಮಾಜಿಕ ಜಾಲತಾಣೊಲಿಡು ಬಾರಿ ಏವ್ರ ತೋಜಿದಿಂಡ. ನಮ್ಮ ಊರದ ದೇವಸ್ಥಾನೊಲಿಜ್ಜ ನಂಕ್ ಇಲ್ಲಲ್ದ ದೇವರಿಜ್ಜೆರ ಅವೇನು ಬುಡ್ದು ಧರ್ಮಸ್ಥಳ ಸುಬ್ರಹ್ಮಣ್ಯಗ ಪೋಪುನೇನು ದುಂಬು ಉಂತಾವುಡು ಕುಡ್ಲದಕ್ಲೆನ ಸೊರ್ಕು ಪೊಲಿಪೊಡುಂದು ಕರುನಾಡು ತುಳುನಾಡು ಪನ್ಪುನ ಪುದರಡು ನಡತೊಂದಿತ್ತಿನ ಕ್ಲಬ್ ಹೌಸ್ ಆಡಿಯೋ ಸಾಮಾಜಿಕ ಜಾಲತಾಣೊಲಿಡು ಸುದ್ದಿ ಆತಂಡ. ಏಪ ಅನುಶ್ರೀ ಜೀ ಕನ್ನಡಗು ಬತ್ತೆರ ಅಪಗೊಡ್ದು ಕನ್ನಡ ವಾಹಿನಿಲೆಡು ಕನ್ನಡಿಗೆರೆ ದಿಂಜಿದೆರ ಅಕ್ಲೆನು ಸುರುಕು ಪಿದೈದಿ ಓಡೋ ಕನ್ನಡ ವಾಹಿನಿಲೆಡು ಕರಾವಳಿದಕ್ಲು ಮೆರೆಯೊಂದುಲ್ಲಿರಂದು ಶರತ್ ಕುಮಾರ್ ಅಂದು ಪನ್ಪುನಾಯೆ ಪಾತಿರ್ದೆ. ಕರಾವಳಿ ದಂಚಿ ಟ್ರಿಪ್ ಪೋಪುನೇನು ಓಡೆಮುಟ ಉಂತಾವ್ ಜನ ಅಡೆಮುಟ ಕುಡ್ಲದಕ್ಲೆನ ಸೊರ್ಕು ಉಂತುಜಿ. ಮಂಜುನಾಥ ಸ್ವಾಮಿ ದೇವಸ್ಥಾನ ನಿಕ್ಲೆನವ್ಲೆ ಕಟ್ಟಲೆ ಸರ್ ಏರು ಬುಡ್ಚಿ ಪನ್ಪೆರು ಅವು ಬುಡ್ದು ಕರಾವಳಿಗ ದಾಯ ಪೋಪರಂದು ಪ್ರಶ್ನೆ ಪಾಡ್ದೆ. ಇಂಚ ತುಳುನಾಡ ಜನಕ್ಲೇನು ಕುಚ್ಚನೆ ಮಲ್ಪನ ಬಗೆಟ್ ಸಾಮಾಜಿಕ ಜಾಲತಾಣಲಿಡು ಬಾರಿ ಜನ ಏವ್ರ ತೋಜಿದಿಂಡ. ನಮ್ ದೇವಸ್ಥಾನಗಳಿಲ್ವಾ, ನಮ್ ಮನೆ ದೇವರುಗಳಿಲ್ವಾ? ಇದನ್ ಬಿಟ್ಟು ನಾವು ಎದುರು ಬಿದ್ದು ಧರ್ಮಸ್ಥಳಕ್ಕೆ ಹೋಗ್ತೀವಿ, ಸುಬ್ರಹ್ಮಣ್ಯಕ್ಕೆ ಹೋಗ್ತೀವಿ, ಇನ್ಯಾವುದಕ್ಕೂ ಹೋಗ್ತೀವಿ. ಸೊ ಇದನ್ನ ನಾವು ಕಡಿಮೆ ಮಾಡ್ಬೇಕು. ಒಂದು, ಇವತ್ತು ಕನ್ನಡ ಟಿವಿ ಮಾಧ್ಯಮಗಳಲ್ಲಿ ಬಂದು ಮೆರೀತಾ ಇದ್ದಾರೆ, ಅವ್ರನ್ನ ನಾವು ಪ್ರಮೋಟ್ ಮಾಡೋದು ಫಸ್ಟ್ ಕಡಿಮೆ ಮಾಡ್ಬೇಕು. ಅದ್ರಲ್ಲೂ ಜೀ ಕನ್ನಡ ವಾಹಿನಿ, ಆಯ್ತಾ, ಅವ್ರನ್ನ ನಾವು ಎಷ್ಟು ಕಡಿಮೆ ಮಾಡ್ತೀವೋ ಅಷ್ಟು ನಾವು ಒಳ್ಳೇದು. ನೋಡಿ, ಮುಂಚೆ ಎಲ್ಲ ಬರೀ ಕರ್ನಾಟಕದ ಇಲ್ಲಿ ನಮ್ಮವರು ಎಲ್ಲಾ ಕಾರ್ಯಕ್ರಮಗಳಲ್ಲೂ ಇರ್ತಿದ್ರಿ. ಯಾವಾಗ ಅನುಶ್ರೀ ಎಂಟರ್ ಆದ್ರೂ ಎಲ್ಲಾ ಆ ಕಡೆಯವರು ತುಂಬ್ತಾ ಇದಾರೆ. ನೀವು ಅಬ್ಸರ್ವ್ ಮಾಡಿದೀರಾ ಜೀ ಕನ್ನಡ ವಾಹಿನಿ? ನಾವು ಫಸ್ಟ್ ಇವುಗಳನ್ನ ಎಲ್ಲಿವರೆಗೆ ನೀವು ದಕ್ಷಿಣ ಕರಾವಳಿ ಕಡೆ ನೀವು ಟ್ರಿಪ್ ಹೋಗೋದು ಎಲ್ಲಿ ತನಕ ನಮ್ಮವ್ರು ನಿಲ್ಸೋದಿಲ್ಲ, ಅಲ್ಲಿ ತನಕ ಮಂಗಳೂರಿನವರ ಸೊಕ್ಕು ಮುರಿಯೋದಿಲ್ಲ. ಇದು ಯಾವತ್ತೂ ನೆನಪಿಟ್ಕೊಳ್ಳಿ. ನೀವು ಹೇಳಿದ್ರ ಧರ್ಮಸ್ಥಳದ ಬಗ್ಗೆ, ಅದು ತಪ್ಪಲಿಲ್ಲ. ಆಕ್ಚುಲಿ ದೇವ್ರ ಬಗ್ಗೆ ಎಲ್ಲ ಬಿಟ್ಬಿಡಿ. ಆಕ್ಚುಲಿ ಲೈಕ್ ಆದ್ರೆ ಇವ್ರು ಮಂಗಳೂರು ಏನಂದ್ರೆ ಅವ್ರೇನ್ ಅನ್ಕೋಬಿಟ್ಟಿದ್ದಾರೆ, ಕನ್ನಡ ಮಂಗಳೂರು ಸಪರೇಟ್ ಆತರ ಅನ್ಕೊಂಡು ತಪ್ಪಿತ್ತು. ನೋಡಿ ಸರ್, ಒಂದ್ ನಿಮಿಷ ಹೇಳ್ತೀನಿ ಕೇಳಿ. ಮಂಜುನಾಥ ಸ್ವಾಮಿ ದೇವಸ್ಥಾನ ನಿಮ್ಮೂರಲ್ಲೇ ಕಟ್ಸ್ಕೊಳ್ಳಿ ಸರ್, ಯಾರು ಬೇಡ ಅಂತಾರೆ? ನೀವ್ ಯಾಕೆ ಕರಾವಳಿಗೆ ಹೋಗ್ತೀರಾ? ಅಲ್ಲ, ಹೇಳ್ತೀನಿ ಕೇಳಿ. ಅವ್ರು ನಮ್ಮನ್ನ ಎಲ್ಲಿ ಪಾಯಿಂಟ್, ನಮ್ಮನ್ನ ಘಟ್ಟದವರು ಅಂತ ಹೇಳೋದು, ನಮ್ಮನ್ನ ಕೀಳಾಗಿ ಕಾಣೋದು ಎಲ್ಲಿ ಅಂದ್ರೆ ನೀವು ಅಲ್ಲೇ ಕರಾವಳಿ ಭಾಗದ ದೇವಸ್ಥಾನಗಳಲ್ಲಿ. ಇನ್ನೊಂದು ವಿಷಯ ಗೊತ್ತುಂಟಾ? ಇನ್ನೊಂದು ವಿಷಯ ಏನಂದ್ರೆ, ಒಂದ್ ನಿಮಿಷ ಹೇಳಿ ಏನಂದ್ರೆ, ನಾವು 8 days ago ನಾವು ಹೋಗಿದ್ವಿ, ಪರ್ಮಿಷನ್ ತಗೊಂಡು ನಾವು ಇದಕ್ಕೆ ಹೋಗಿದ್ವಿ, ಎಲ್ಲಿಗೆ ಧರ್ಮಸ್ಥಳಕ್ಕೆ. ಅಲ್ಲಿ ಮಂಗಳೂರವ್ರಲ್ಲಿ ಏನ್ ಹೇಳಿದ್ರು ಗೊತ್ತಾ, ನೀವೆಂತ ಧರ್ಮಸ್ಥಳ ಬರ್ಬೇಕು, ಫಸ್ಟ್ ಧರ್ಮಸ್ಥಳ ಮುಚ್ಚಬೇಕಂತ ಮಂಗಳೂರವ್ರು ಹೇಳಿದಾರೆ ಅಲ್ಲಿ. ಸರ್, ಇನ್ನೊಂದು ವಿಷಯ ಹೇಳ್ತೀನಿ ಕೇಳಿ. ಧರ್ಮಸ್ಥಳ ಅವ್ರು ಬರೋದಿಲ್ಲ ಸರ್, ಅವ್ರು ಯಾರು ಬರೋದಿಲ್ಲ. ನೀವು ಯೋಚನೆ ಮಾಡ್ಬೇಡಿ. ಒಂದ್ ನಿಮಿಷ, ಹಲೋ, ಆತರ ಕೆಟ್ಟ ಭಾಷೆ ಬಳಸ್ಲಿಕ್ಕೆ ಹೋಗ್ಬೇಡಿ. ಅವ್ರು ಯಾರು ಬರೋದಿಲ್ಲ. ಒಂದ್ ಹೇಳ್ತೀನಿ ಕೇಳಿ, ಅವ್ರು ಯಾರು ಬರೋದಿಲ್ಲ. ಸರ್, ಒಂದ್ ನಿಮಿಷ ಕೇಳಿ. ಅವ್ರು ಯಾರು ಬರೋದಿಲ್ಲ, ಅವ್ರು ಯಾರು ಚರ್ಚೆಗೆ ಬರೋಲ್ಲ. ಯೋಚನೆ ಮಾಡಬೇಡಿ. ಬಂಟ್ವಾಳ ತಾಲೂಕು ಮಾಣಿ ಗ್ರಾಮದ ವೀರಕಂಬ ಕೈತಲ್ದ ಗುಡ್ಡೆ ಚಾಮುಂಡಿ ಪಂಜುರ್ಲಿ ಮಲೆಕೊರತಿ ದೈವಲಿನ ಚಾವಡಿ ದಾಸಕಂಡ ಕಂಬಳಕಂಡ ಬರಿಟ್ ಪರತಿರಿಗೂ ಸಂಬಂಧಪಟ್ಟಿನ ಕಲ್ಬರವು ಶಾಸನ ಒಂಜಿ ತೋಜಿತಂಡ. ಈ ಶಾಸನದ ಮಿತ್ತ ಮೇಲಡು ಸೂರ್ಯಚಂದ್ರನ ಗುರ್ತದ ನಡುಟು ಶಿವಲಿಂಗದ ಚಿತ್ರ ಉಂಡು. ಬಂಟ್ವಾಳ ತಾಲೂಕು ಮಾಣಿ ಗ್ರಾಮದ ಪರತಿರಿಗೂ ಸಂಬಂಧಪಟ್ಟಿನ ಕಲ್ಬರವು ಶಿಲಾಶಾಸನ ವೀರಕಂಬ ಕೈತಲ್ದ ಗುಡ್ಡೆ ಚಾಮುಂಡಿ ಪಂಜುರ್ಲಿ ಮಲೆಕೊರತಿ ದೈವಲಿನ ಚಾವಡಿ ದಾಸಕಂಡದ ಕಂಬಳದ ಕಂಡದ ಬರಿಟುಪ್ಪುನ ಬಗೆಟ್ ಮಾಹಿತಿ ತಿಕ್ಕದಂಡ. ಈ ಕಲ್ಬರವುದ ಮೇಲಡು ಮಿತ್ತು ಸೂರ್ಯಚಂದ್ರನ ಚಿತ್ರದ ನಡುಟು ಶಿವಲಿಂಗ ಬುಡ್ಪಾದಂಡ. ಬರೀನವು ಹೆಚ್ಚೈತದು ಒಂದು ಸರಿಯಾದ ಗುತ್ತಾಂದಿಜ್ಜಿ ಅಂಡ ಅಪರೂಪದ ಮಾಹಿತಿ ತಿಕ್ಕೆರೆ ಉಂಡೋ. ಪಿರಾಕಡು ರಾಜ ಮಹಾರಾಜರ್ನ ಕಾಲುಡು ದಾನ ಭೂಮಿನು ಗುರ್ತ ಮಲ್ಪುನ ಕಲ್ಲು ಉಂದೋ. ಅತ್ತಂಡ ಬಂಗರಸಿರ್ನ ಕಾಲುಡು ಪ್ರತ್ಯುಂಜಿ ಗ್ರಾಮದ ದೇವಿರು ಬೊಕ್ಕ ದೈವಲಿನ ಸುತ್ತುಡು ಬರ್ಪುನ ಭೂಮಿನು ಗುರ್ತ ಮಲ್ಪುನ ಉದ್ದೇಶುಡು ತಾಪನೆ ಮಲ್ತದಿನ ಕಲ್ಲು ಶಾಸನ ಉಂದು ಆದುಂಡೊಂದು ಅಂದಾಜಿ ಮಲ್ತದಂಡ.
ನಾಲುಗುತ್ತು ಮೂಜಿ ಗ್ರಾಮದ ಅರಸು ದೈವ ಗುಡ್ಡೆ ಚಾಮುಂಡಿ ಗ್ರಾಮ ದೈವ ಆದಿತದು ಸೀಮೆದ ಅರಸು ಬೂತೊಲೆಡ್ದು ಅರ್ಧ ಸೀಮೆದ ಅಧಿಕಾರನು ದೆತೊನ್ನ ದೈವ ಪನ್ಪುನ ಪೆರ್ಮೆ ಇಂದೆಕುಂಡೋ. ಈ ಭೂತದ ಅದಿನುಡು ಮೂಜಿ ಗ್ರಾಮಡು 14 ಹೆಚ್ಚ ಕಂಬುಳದ ಕಂಡ ಉಂಡೋ. ಈ ದಾಸಕಂಡ ಕಂಬುಳದ ಕಂಡದ ಬರಿಟ್ ದೈವಲಿನ ಚಾವಡಿ ಕೈತಲು ಈ ಕಲ್ಬರವು ತೋಜಿನವು ಪರತಿರಿಗು ಒಂಜಿ ಮಹತ್ವದ ಸಂಗತಿ. ಎಡೇನ ತೆರಿನ ಇತಿಹಾಸಗಾರರು ಇಂದೇನು ಓದುನ ಪ್ರಯತ್ನ ಮಲ್ತಂಡ ಈ ಕಲಬರವುದ ಎಡ್ಡೆ ಪರಿತಿರಿ ಗೊತ್ತಾಯರೆ ಸಾಧ್ಯ ಉಂಡೋ. ಪಾಣೀರ್ ವಾರ್ಡ್ದ ಬೀಟ್ ಪೊಲೀಸ್ ಕರ್ತವ್ಯಡುಪ್ಪುನ ಪ್ರವೀಣ್ ಸಮಾಜಡು ಬಾರಿ ಕಷ್ಟಡುಪ್ಪುನ ಕ್ಲಿಡ ಕನಿಕರ ತೋಜಾದು ಬಾರಿ ಸುದ್ದಿ ಆತೆರ. ಕೊರೋನಾ ಕಷ್ಟದ ಪೊರ್ತುಡು ಬಾರಿ ಕಂಗಾಲಾದಿತ್ತಿನ 10 ಕುಟುಂಬಲಿಗ್ ಪುರಸಭೆ ಸದಸ್ಯರು ಇದ್ರಿಸೆರೆನ ಸಾಯುಡು ಅಜತದು ಅಕ್ಲಿಗ್ ದಿನನಿತ್ಯದ ಸೊತ್ತುಲಿನ ಕಿಟ್ಟನು ಒದಗಾದೆರ. ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಕರ್ತವ್ಯಡುಪ್ಪುನ ಪ್ರವೀಣ್ ಹಾವೇರಿ ಜಿಲ್ಲೆ ಹಾನಗಲ್ ತಾಲೂಕು ಶಿವಪುರದಾರು ಆದುಲ್ಲೆರ. ಪಾಣೀರು ವಾರ್ಡ್ದ ಬೀಟ್ ಪೊಲೀಸ್ ಪ್ರವೀಣಿರ್ನ ಸಾಮಾಜಿಕ ಕಾಳಜಿದ ವಿಡಿಯೋ ಸಾಮಾಜಿಕ ಜಾಲತಾಣಡು ಬಾರಿ ಸುದ್ದಿ ಆತನ. ಹಾವೇರಿ ಜಿಲ್ಲೆ ಹಾನಗಲ್ ತಾಲೂಕು ಶಿವಪುರದ ಪ್ರವೀಣ್ ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಪೊಲೀಸ್ ಕರ್ತವ್ಯಡುಲ್ಲೆರ. ಲಾಕ್ಡೌನ್ ಪೊರ್ತುಡು ಪ್ರವೀಣ್ ಪಾಣೀರು ಕೈತಲ್ದ ಜೈನರ ಪೇಂಟೆಡ್ ತಿರುಗುನ ಪೊರ್ತುಡು ರಡ್ಡು ಇಲ್ಲಲ್ದ ಸ್ಥಿತಿ ತೂದು ಬಾರಿ ಬೇಜಾರಾದಿತ್ತನ. ಅಕ್ಲೆಗ್ ದಾನ್ಯಾಂಡಲ ಸಾಯ ಮಲ್ಪೊಡುಂದು ಆನಿಯೇ ನಿಘಂಟು ಮಲ್ತದಿತ್ತೆರ. ಊರ್ದ ಪುರಸಭೆ ಸದಸ್ಯರು ಇದ್ರಿಸೆರೆಗ್ ತೆರಿಪಾದ ಜೈನರ ಪೇಂಟ ವಾರ್ಡ್ ಪಣವು ಕಾಸಿಡು ಬಾರಿ ಪಿರವರಿದಿನ ಕುಟುಂಬಲೇನು ಗುರ್ತ ಮಲ್ಪರೆ ಪಂಡದು ಸದಸ್ಯರು ಒಟ್ಟು 10 ಇಲ್ಲಲೇನು ಗುರ್ತ ಮಲ್ತದೇರ. ಆ ಇಲ್ಲಡೆ ಪ್ರವೀಣ್ ಅರೆನ ವೈಯಕ್ತಿಕ ನಿಲೆಟ್ ದಿನನಿತ್ಯದ ತೆನಸು ಕಿಟ್ಟಲೇನು ಇಲ್ಲಡೆ ಮುಟ್ಟಾದೆರ. ಈ ವಿಡಿಯೋ ಸಾಮಾಜಿಕ ಜಾಲತಾಣಲೆಡ್ ಭಾರಿ ಸುದ್ದಿ ಆತಂಡ. ಪೊಲೀಸರಿಡ ಯಾನು ಬದಲಾನಗ ಮಾತ್ರ ಸಮಾಜ ಬದಲಾಪುಡು ಅಂಚಾದು ನಮ ಶುದ್ಧಿ ಆದಿಪ್ಪುಡು ಅಪಗ ಸಮಾಜ ನಿರ್ಮಲವಾದುಪ್ಪುಡು ಒಂದು ಅರೆನ ಪಾತೆರ. ಪ್ರವೀಣಿರ್ನ ಅಮ್ಮೆರು ಹುಷಾರಿಜಂದೆ ಇತ್ತಂಡಲ ಸಮಾಜಕ್ಕೂ ತಾನು ದಾಲ ಕೊರಡೊಂದು ಅರೆನ ಆಸೆ. ಅವು ತಾನು ಸ್ವಂತ ಮೆಂದಿನಿಡ್ದು ಮಾತ್ರ ಅವು ಅರೆನ ಸಿದ್ಧಾಂತ ಆದುಂಡು. ಕೇರಳಡು ತುಳು ಭಾಷೆನು ಅಧಿಕೃತ ಭಾಷೆಯೆಂದು ಮಲ್ಪರೆ ಕಾಸರಗೋಡು ಜಿಲ್ಲೆದ ಇರುವೆರು ಶಾಸಕರಿಗೆ ಜೈ ತುಳುನಾಡು ಸಂಘ ಒತ್ತಾಯ ಮಲ್ತದನ. ಮಂಜೇಶ್ವರ ಶಾಸಕರು ಎಕೆಎಂ ಅಶ್ರಫ್ ಬೊಕ್ಕ ಉದುಮಾದ ಶಾಸಕರು ಸಿಎಚ್ ಕುಂಜುಮ್ಮರೆನು ಭೇಟಿ ಮಲ್ತಿನ ಜೈ ತುಳುನಾಡದ ನಾಯಕರು ಮನವಿ ಕೊರಿಯರು. ಕೇರಳಡು ತುಳು ಭಾಷೆನು ಅಧಿಕೃತ ಭಾಷೆಯೆಂದು ಮಲ್ಪರೆ ಜೈ ತುಳುನಾಡು ಸಂಘಟನೆ ಒತ್ತಾಯ ಮಲ್ತಂಡ. ಮಂಜೇಶ್ವರ ಶಾಸಕರು ಎಕೆಎಂ ಅಶ್ರಫ್ ಬೊಕ್ಕ ಉದುಮಾ ಶಾಸಕರು ಸಿಎಚ್ ಕುಂಜುಂಬು ಇಂಚ ಕಾಸರಗೋಡು ಜಿಲ್ಲೆದ ಶಾಸಕರನ್ನು ಭೇಟಿ ಮಲ್ತದು ಜೈ ತುಳುನಾಡು ಕಾಸರಗೋಡು ಜಿಲ್ಲೆ ಗುರ್ಕಾರ್ಯರು ಹರಿಕಾಂತ್, ಕಾರ್ಯಂತೆರು ಕಾರ್ತಿಕ್ ಪೆರ್ಲಾ, ಕೋಶಾಧಿಕಾರಿ ಪ್ರಶಾಂತ್ ರೈ ಬಂದಡ್ಕ, ಮುಖ್ಯ ಸಂಚಾಲಕಿಯರು ಪ್ರವೀಶ್ ಕುಲಾಲ್, ಸದಸ್ಯರು ದೇವಿ ಪ್ರಸಾದ್ ರೈ ಭಿನ್ನೈ ತೊನ್ನ ಓಲೆ ಕೊರಿಯರ. ಈ ಬಗೆಟ್ಟು ಶಾಸಕರು ಅಶ್ರಫ್ ಜವಾಬ್ ಕುರ್ದು ಬರ್ಪುನ ಅಧಿವೇಶನಡು ಉಂದೇನು ಸರ್ಕಾರದ ಗುಮನಗು ಕನಪಾನ್ ಪಂಡೆರ. ಉದುಮಾ ಶಾಸಕರು ಕುಂಜುಂಬು ಪಾತಿರ್ದು ತುಳು ಭಾಷೆನು ಕೇರಳದ ಅಧಿಕೃತ ಭಾಷೆ ಆದ ಮಲ್ಪರೆ ಸರಿಯಾದ ಪಿಂದದು ಪ್ರಯತ್ನ ಬರ್ಪೇನ್ ಪಂಡೆರ. ಅದನ್ನೊಂದು ಸ್ಟೆಪ್ ಆಗಿ ಮಾಹಿತಿ ಕೊಟ್ಟಿದ್ದಾರೆ. ಅದಕ್ಕೆ ಸಾಹಿತ್ಯದ ಬಗ್ಗೆ ಅದೇ ಶಾಸನಗಳು ಶಾಸಕರು ಯುಟಿ ಖಾದರ್ ತನ್ನ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರಡು ಸಂಚಾರ ಮಲ್ತೊಂದು ಪುನಗ ಇರುವೆರು ಹಿರಿಯ ಪುಂಜವು ನಡತೊಂದು ಪೋಪುನ ತೂದು ಕಾರು ಉಂತಾದು ಅಕ್ಲೆನು ಓಡೆ ಪೋಪುನ ಕುಲುಂದು ವಿಚಾರಿತದು ಅಕಲು ಪೋಪುನ ಜಾಗಿಗೆ ಕಾರಡು ಲೆತ್ತೊಂದು ಪೋಯಿನ ಸಂಗತಿ ನಡತದನ. ಖಾದರ್ಯನ ಈ ಮನುಷ್ಯತ್ವದ ಕಾರ್ಯ ಸರ್ವೇರ್ನಲ ಮೆಚ್ಚುಗೆಗೆ ಸಂದದನ. ಕಂಡುಗು ಜತದು ನೇಜಿ ನಡ್ತಿನ ಶಾಸಕರು ಯುಟಿ ಖಾದರ್ ಒಂಜತ್ತು ಒಂಜಿ ಸುದ್ದಿಡುಪುವೆರ. ನಟ್ಟಿದ ಬೇಲೆಗು ಪೋವೊಂದಿತ್ತಿನ ಪೊಂಜೋನಕ್ಲಿನು ತನ್ನ ಕಾರುಡುಕೊನೋದು ಬುಡ್ದು ಇತ್ತೆ ಖಾದರ್ ಕೂಡ ಸುದ್ದಿಯಾತೆರ. ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರಡು ಕಾರ್ಯಬಾರುಡು ಕಾರುಡು ಪೋವೊಂದಿಪ್ಪುನಗ ಇರುವೆರು ಹಿರಿಯ ಪೊಂಜೋನಕ್ಲು ಮಾರ್ಗುಡು ನಡತೊಂದು ಪೋಪುನೇನು ತೂದು ಯುಟಿ ಖಾದರ್ ಕಾರುಂತಾದು ವಿಚಾರಿತದೆರ.
ಅಕ್ಲಿನ ಕಾರ್ಡ್ ಕುಲ್ಲಾದು ಓಡಿಗ ಪೋಪುನಿಂದ ವಿಚಾರಿಪ್ಪುನಗ ಒರ್ತಿ ಕೈತಲ್ದ ನಾಗಬನಕು ಪೋಪುನಿಂದ ತೆರಿಪಾದೆರ ಕುಡೊರ್ತಿ ಕೊಣಾಜೆ ತೀರ್ಥ ಇಲ್ಲಲ್ದ ಪಡಿಲ್ ಬುರ್ದಿನ ಕಂಡೊಡು ನಾಗಬ್ರಹ್ಮ ಪ್ರಗತಿಪರ ಸಂಘ ಬೊಕ್ಕ ಊರ್ದಕುಲು ಸೇರ್ದು ಬೆನ್ನಿಸಾಗೋಲಿ ಮಲ್ಪುನಡೆ ನಟ್ಟಿಗ ಪೋಪುನಿಂದ ಪಂತೆರ ಅಕ್ಲಿನ ಇರುವೆರಿಲ್ಲ ಅಕ್ಲೆಕ್ಲಿನ ಪೋಪುನ ಜಾಗೆಗ್ ಕಾರ್ಡಲೆ ತಂದು ಪೋದು ಎತ್ತಾದೆರ ಸಾಮಾಜಿಕ ಕಾಳಜಿದ ಶಾಸಕರಿನ ಕಾರ್ಯ ಬಾರಿ ಮೆಚ್ಚುಗೆಗ್ ಸಂದದ అదే ఓపెన్ నట్టుకురా ఓపెన్ అందా కుదరదు అచ్చుత పరచాలా అచ్చుత గట్టికి ಯಾ ಪಾತ್ರ ಜೋಕ್ಲೆ ಜನ ಮನಸ್ಸು ಬರ್ತೀನಿ ಮಾಸ್ಕ್ ಹೊಡ್ತದೆ ಯಾನು ಶುಕ್ರವಾರ ಸುದ್ದಿ ಆಳು ಮತ್ತೆ ನೇಜಿದತ್ತೆ ತೀರುಜಿ ಮೇರೆ ಗಂಟು ಬೇನೆ ಇತ್ತೆ ಕೊಡೋರೈನಿತ ಮಲ್ಲ ಸುದ್ದಿಲು ಬೆಂಗಳೂರು ರೇಖಾ ಕದಿರೇಶ್ವರನ್ ಕೆರ್ನ ಕೇಸಿಗೆ ಸಂಬಂಧಪಟ್ಟದು ಭಾರೀ ಕ್ರಮಟ್ಟು ತನಿಖೆ ಸಾಗ್ತಂಡು ಒಂಜೊಂಜಿ ವಿಚಾರಲು ಪಿದೈ ಬರೊಂದುಂಡು ಒಡಿಪುಡು ಗೃಹ ಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಕುಡ್ಲದ ಮಿನಿ ವಿಧಾನಸೌಧಡು ಮೀನುಗಾರರಿಗೆ ಬೊಕ್ಕ ಅಕ್ಲಿನ ಕುಟುಂಬಗೂ ಧರ್ಮದ ಕೊರೋನಾ ಇಂಜೆಕ್ಷನ್ ರಾಜ್ಯ ಮೀನುಗಾರಿಕಾ ಮಂತ್ರಿ ಹಿಡಿದು ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರೋನಾ ಕಷ್ಟಕಾಲುಡು ಕಂಗಾಲಾಯಿನ ಬಡವರಿಗೂ ತನ್ನ ಸ್ವಂತ ಖರ್ಚಿಡು ತೆರಸುಕಿಟ್ಟು 10 ಕುಟುಂಬಗೂ ಸಹಾಯ ಒದಗಾಯಿನ ಬಂಟ್ವಾಳ ನಗರ ಪೊಲೀಸ್ ಹಾವೇರಿ ಜಿಲ್ಲೆ ಹಾನಗಲ್ ತಾಲೂಕುದ ಪ್ರವೀಣ್ ಕೇರಳಡು ತುಳು ಭಾಷೆಯನ್ನು ಅಧಿಕೃತ ಭಾಷೆ ಮಲ್ಪರೆ ಜೈ ತುಳುನಾಡು ಒತ್ತಾಯ ಮಾಣಿ ಗ್ರಾಮ ವೀರಕಂಬ ಕೈತಲು ಗುಡ್ಡೆ ಚಾಮುಂಡಿ ಪಂಜುರ್ಲಿ ಮಲೆ ಕೊರತಿ ದೈವಲೆನ ದಾಸಕಂಡ ಕಂಬಳದ ಬರಿಟು ತೋಜಿದ ಬತ್ತಿನ ಕಲ್ಬರವು ಶಾಸನ ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಯಲ್ಲಿ ಇತೇ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು